ರಾಷ್ಟ್ರೀಯ ಹೆದ್ದಾರಿ ಅಜ್ಪತ್ತಾಜಿಟ್ ಮೂಜಿ ಕುದುರೆಲು ಪೋಂದಿತ್ತಿನ ವಿಡಿಯೋ ವೈರಲ್ ಆತಂಡು. ಕುದುರೆ ಪೋಂದಿತ್ತಿನ ಹಿಡ್ದು ಒಂತೆ ಪೊರ್ತು ರಸ್ತೆಡ್ ಗಾಡಿಲು ಪೋಯರೆಗ್ ಅಡಚಣೆ ಆತಂಡು. ಹೆದ್ದಾರಿಡ್ ಕುದುರೆಲು ಪೋಪಿನೇನು ತೂಯಿನ ಪ್ರಯಾಣಿಕರು ಸೋದ್ಯ ಆತೇರು. ಈ ಕುದುರೆಲು ಕುಂದಾಪುರ ತಾಲೂಕುದ ಆರೂರುಡು ತಪ್ಪ ಒಂದು ಬತ್ತದ ಇತ್ತ ಅಂದು ಪನ್ಪೆದೇರು. ಒಟ್ಟು 5 ಕುದುರೆಲು ತಪ್ಪದುಂಡು. ಐಟು ಮೂಜಿ ಕುದುರೆಲು ಹೆದ್ದಾರಿಡ್ ಪೋಂದಿಪ್ಪುನ ತೋಜಿದು ಬೈದುಂಡು. ಈ ದೃಶ್ಯಾವಳಿ ಸಾಮಾಜಿಕ ಜಾಲತಾಣಲಿಡು ವೈರಲ್ ಆವೊಂದುಂಡು. ಆ ಕೂಡ್ಲೆ ಕುದುರೆದ ದನಿ ರಪ್ಪ ಬತ್ತದ ಕುದುರೆಲಿನ ಲಾಯಗ್ ಕೊನೊಯರು. ಕುಡಲ ತಪ್ಪದು ಪೋಯಿನ 2 ಕುದುರೆಲುಲ ತಿಕ್ಕುದಿನಂದು ತೆರಿಪಾದೇರು. ಈಗ ಮೊಬೈಲ್ ಎಲ್ಲ ಅಲ್ಲ ಸಿಕ್ಕತ್ತಿ ಎಲ್ಲ ರಸ್ತೆ ಒಂದೇ ಲೆಕ್ಕ ಬೈಂತಿ ಒಂದು ಬೇಕಲ್ಲ इनको बांध के यहाँ पे रखेंगे, उसको घूमेंगे। वो किधर गए मालूम है तुमको? पीछे कहीं जहाँ से वो रुका है व्हाट्सएप में डालो पूरा, वो मिलते तुमको मालूम नहीं पड़ता ना। मेरे यहाँ का है नहीं कुछ, उसको मैं 10-15 मिनट में ढूंढ लूँगा। मिलते इधर ही मिलते बस